RS ಸಿನಿಮಾ ಶೂಲಿನ್ ಫಿಲ್ಮ್ಸ್ ಅಂಚನೆ ಮುಗುಳ್ ಪ್ರೊಡಕ್ಷನ್ ಬ್ಯಾನರ್ ದರಿಟ್ ಲಾಂಛನ ದರಿಟ್ ಮೂರ್ದು ಬರ್ಪನ ಅಂಚೆತಿನ ಜೈ ವೈಕುಲ ಸೈ ರೂಪೇಶ್ ಶೆಟ್ನ ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕಲಾಕಾರಣಿಕೆ ಐದದ ವಿಶೇಷವಾದ ನಮ್ಮ ಹಿಂದಿ ಸಿನಿಮಾ ರಂಗದ ಅಣ್ಣೆ ನಮ್ಮ ತುಳುನಾಡು ಪೆರ್ಮೆ ಕಂತಿನಂತಿನ ಸುನೀಲ್ ಶೆಟ್ರು ಸುರೂತ ಸರ್ತಿ ಒಂಜಿ ತುಳು ಸಿನಿಮಾಡ್ ಅಭಿನಯ ಮಲ್ತಂದು ಅನ್ಸೆತಿನ ಒಂಜಿ ಈ ಸಿನಿಮಾ ಅಂಚಾದ ನಮ್ಮ ಮಾತೆರ್ಲ ಬಾರಿ ಕುತೂಹಲಡುಲ್ಲ ಜೈ ಸಿನಿಮಾ ಇನ್ನಿತ ದಿನಾನಗ ವಿಶ್ವಾದ್ಯಂತ ಬಿಡುಗಡೆ ಒಂದುಂಡು ಅಂಚನೆ ತುಳು ಸಿನಿಮಾ ರಂಗಡ್ 5,000 ಜನ ಪ್ರೀಮಿಯರ್ ಶೋ ತುಯಿನ ಅಂಚಿತ್ತಿನ ಸುರೂತ ಒಂಜಿ ತುಳು ಸಿನಿಮಾ ಅಂದ್ ಬನ್ಪನ ಅಂಚಿನ ಪುಗಾರ್ತೆಲ ಈ ಜೈ ಸಿನಿಮಾ ಗೊಂಡು ಅಂಚನೆ ತುಳು ಚಿತ್ರರಂಗಡ್ ಪ್ರೀಮಿಯರ್ ಶೋ ಬನ್ಪನ ಅಂಚಿತ್ತಿನ ಒಂಜಿ ಕಾನ್ಸೆಪ್ಟ್ ಕಂತಿನಾರ್ಲ ರೂಪೇಶ್ ಶೆಟ್ರೆ ಅವಿನ ಹಂತವಾದ ಜನಕಲ್ನ ಸಂಖ್ಯೆ ಜಾಸ್ತಿ ಹೊಂದಿಕೊಂಡು ಆತೆ ಅತ್ತಂದೆ ಈ ಸರ್ತಿ 5,000 ಜನ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಸುರೂತ ಸರ್ತಿ ಸಿನಿಮಾ ತೂದೊಂಜಿ ಯಶಸ್ವಿ ಆಯ್ನ ಅಂಚಿತ್ತಿನ ಪ್ರಶಂಸದ ಪಾತೆರನ್ನು ಮಾತಕಡಿಟ್ಲ ಕೂರ್ತೀರಿ ಅಂಚರ್ ವಿಶೇಷವಾದ ಮಾತ ತುಳುವೆರ್ನ ಒಂಜಿ ಬಾರಿ ವಿಶೇಷವಾದ ನಿರೀಕ್ಷಪ್ಪನ ಅಂಚಿತ್ತಿನ ಸಿನಿಮಾ ಅಂದು ಜೈ ಆದುಂಡು ಈ ಪೊರ್ತುಗು ನಮ್ಮ ತುಡಾರ್ ಅರ್ಲಾವಣೆತ್ತ ಮುಖಾಂತರ ನೇನ ಉದೀಪನ ಮಂತೊಂದುಲ್ಲ ವಿಶ್ವಾದ್ಯಂತ ಬಿಡುಗಡೆಗೆ ಚಾಲನೆ ಕೊರೊಂದುಲ್ಲ ವೇದಿಕೆ ಅಂಚಿತ್ತಿನ ವೇದಿಕೆ ಅಂಚಿತ್ತಿನ ಮಾತ ಕಲಾವಿದನ ಪರವಾದ ನವರಸರಾಜೆ ಭೋಜರಾಜ್ ವಾಮಂಜೂರು ಅಂಚನೆ ವೇದಿಕೆ ಅಂಚಿತ್ತಿನ ಮಾತೆರ ಜೊತೆ ಆದ ದೀಪ ಪ್ರಜ್ವಲನೆ ನಡಪಾದ ಕುರುಡು ಬಂದಕೇನೊಂದುಲ್ಲ ಜೈ ಸಿನಿಮಾ ಬಿಡುಗಡೆ ಅಪ್ಪನ ಅಂಚಿತ್ತಿನ ಪೊರ್ತು ಬಂದುಲೆ ದೈತ ಸಾಲಡ್ ಮರತ ಮೇಲಡ್ ಗಿಳಿಯೋ ಕಲಕಲ ಕೋಗಿಲೆ ವೀಣೆ ರಾಗದ ತಂತಿಕೆ ನೋಡು ಪಾತೆರೋಡು ತುಳು ಜೋಕಲೆ ಅಂದ ಕೈಯಾರ ಕೆಂಜಣ್ಣರೈ ಬಾರಿ ಪೊರ್ಲುಡು ಬೇರೆ ಬೇರೆ ತುಳು ಭಾಷೆ ತುಳು ಸಂಸ್ಕೃತಿನ ವರಿಪವನಲ್ಪ ತುಳು ಸಿನಿಮಾದ ಪಾತ್ರ ಬಾರಿ ವಿಶೇಷವಾದುಂಡು ಅಂಚಾದ ತುಳು ಸಿನಿಮಾ ರಂಗಡ್ ನನಾದ ರೆಡ್ಡೆ ಸಿನಿಮಾಲು ನಿತ್ಯ ನಿರಂತರವಾದ ಬರಂದು ಪಡು ಪನ್ಪನ ಅಂಚೆತಿನ ಉಡಲಾಂಗದ ತುಡಿಪದೊಟ್ಟಿಗೆ ಬಾರಿ ಮಲ್ಲ ಮಟ್ಟಡ ಒಂದು ಯಶಸ್ವಿ ಆಪಿನ ಅಂಚೆತಿನ ಸಿನಿಮಾ ಜೈ ಪನ್ಪನ ಅಂಚೆತಿನ ಭರವಸೆದೊಟ್ಟಿಗೆ ನಮ್ಮ ಮಾತೆರ್ಲ ಮುಲ್ಪ ಜೊತೆ ಆತ ಅಂಚಾದ ನಿಕಲ ಮಾತೆರ್ನಲ್ಲ ಶುಭ ಹಾರೈಕೆ ಸಿನಿಮಾ ತಂಡ ಮೇತ ನಿರಂತರವಾದ ಇಪ್ಪಡು ಪನ್ಪನ ಅಂಚಿತ್ತಿನ ಆಶಯದ ಒಟ್ಟಿಗೆ ಶೋಲಿನ್ ಫಿಲ್ಮ್ಸ್ ಮೃಗುನಡಿ ಪ್ರೊಡಕ್ಷನ್ಸ್ ಬೊಕ್ಕ RS ಸಿನಿಮಾ ಬ್ಯಾನರ್ ದರಿಟ್ ಈ ಸಿನಿಮಾ ಮುರಿದು ಬೈದಂಡು ಅಂಚಾದ ಇನ್ನಿತ ದಿನ ಬಿಡುಗಡೆ ಒಂದುಂಡು ಪಿಕ್ಚರ್ ಬಂದಾಗ ನನಗೆ ನಿರೀಕ್ಷೆದಾದ ಬಂದಾಗ ರೂಪೇಶನ ಪ್ರಯತ್ನ ಸಾಧನೆ ಭಕ್ತಿ ಪೂರಲ್ಲ ಉಂಡೈತಿ ಜೈ ಪಿಕ್ಚರ್ ಎಂಚ ಬಂದಾಗ ನಮ್ಮ ಎಂಚ ಕಾಂತಾರ ಪಿಕ್ಚರ್ ಬರೆಯರೆ ಕಾತೊಂತಾರ ಸೆಕೆಂಡ್ ಅಂಚೆನೆ ರೂಪೇಶನ ಪಿಕ್ಚರ್ ಬರೋದು ಮಸ್ತ್ ಜನ ಕಾತೊಂದಿಲ್ಲ ಮಸ್ತ್ ಜನ ಅಭಿಮಾನಿಗಳು ಆ ರೇಂಜಿಗಿತ್ತೆ ಆ ಲೆವೆಲ್ಗಿತ್ತೆ ఆయన ಪ್ರಯತ್ನ ಉಂಡು ಸಾಧನೆ ಉಂಡು ಅಂಚೆನೆ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲ ನಿಖಲ ಪ್ರೀತಿ ಆಶೀರ್ವಾದ ಉಂಡು ದಯಮಂತದ್ದು ಮಾತಿರ್ಲ ಬಲೆ ಪಿಕ್ಚರ್ ತುಲೆ ನಿಖಲ ಪ್ರೀತಿ ಆಶೀರ್ವಾದ ಏಪಲ ಪಡು ನಮಸ್ಕಾರ. ಹಲೋ ಸೋಲ್ಮೇಲೆ ಬೋಸಣ್ಣ ತುಳು ಸಿನಿಮಾ ಬಂದಾಗ ನಮ್ಮ ಅಪ್ಪೆ ಭಾಷೆದ ಸಿನಿಮಾ ಗೆಂದಾಲೆ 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 ಗೆಂದಾದ ಕೊರಲೆ ಒಂಜಿ ಇನಿ ಗೆಂದ ಯಾರನ್ನ ಕೂಡ ಎಲ್ಲ ಕೂಡ ಎಂಕ್ಲು ಪಿರ ಹಠ ಕಟ್ಟದು ಕೂಡ ಛಲ ಕಟ್ಟದು ಕೂಡ ಬರ್ಪ ಕುಡೊಂಜಿ ಹೆಣ್ಮ ತಿಂಗಳು ಐತ ಬೆರಿಯ ಬೆನ್ಪ ಬೆಂದದು ಕುಡೊಂಜಿ ರಿಸಲ್ಟ್ಗೆ ಕಾಪ
ಆ ರಿಸಲ್ಟ್ ನನಗೆ ಕೊರಂದ ಎತ್ತಾರನ ತುಳು ಭಾಷೆ ಅಕ್ಕೇರಿ ಮುಟ್ಟಲ ಒರಿ ಉಂಡು ಅಡಿ ಎಂಕಲ್ ಒಂಜಿ ಜನ ಒಂಜಿ ಮಲ್ಲ ಸಿನಿಮಾ ಮಲ್ದನು ಐದು ಬಕ್ಕ ಒಂಜಿ ಸಿನಿಮಾ ಮಲ್ದನು ಐದು ಬಕ್ಕ ಸುದ್ದಿ ಇಚ್ಚಿ ನಮ್ಮ ಜನವು ಚಾಲಿಪೋಲಿಲು ಪನ್ಪಿನ ಒಂಜಿ ಅದ್ಭುತವಾದ ಸಿನಿಮಾ ಅಣ್ಣ ನಮಸ್ತೆ ಅಣ್ಣ ಅದ್ಭುತವಾದ ಸಿನಿಮಾ ಕೊಡ್ದು ಇತ್ತೆ ಅರಣ್ಯ ಮಲ್ಪಂದು ಎಂಗಲ್ ಬುಡ್ಪನ್ ಲಜ್ಜ ಪ್ರಕಾಶ್ ಅಣ್ಣ ಅಂಚನೆ ಪುರ ಹಿರಿಯಾಕ್ಲೇರು ಮಾತ ಲಂಚುಲಾಲ್ ಏರಿಯರ್ ಮತ್ತು ಹೆಂಗೆ ತೋಜರ್ನಕ್ಲೆ ಪೂರ ನಮಸ್ಕಾರ ಅವಡು ತುಳುನಾಡೋರ್ಮೆ ಈ ಜೈ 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 ಇಂದುವೇ ಕೇನಡು ಪಾಡ್ದಿನ ಕಾಸಿಗೆ ಜೈ ಅವಡು ಮಾತವಿದಟ್ಲ ಜೈ ಅವಡು ರೂಪೇಶ್ ಬಂಗವೈದಿನ ಯಾನ್ ತೂತೆ ದೇಬಂಡ ಶೂಟಿಂಗಲ್ಲಿ ಬೈ ಅನ್ಲೈತೆ ಒನ್ ಮ್ಯಾನ್ ಶೋ ಮಸ್ತ್ ಬಂಗವೈದ್ರು ಪಾಪ ಆ ಬೊಬ್ಬೆ ಪಾಡು ಎಂಕೆ ಬೇಜಾರಾವಂತರು ಕೆಲವು ಸರ್ತಿ ಇತ್ತೇರು ಮಾತೆಲ್ಲ ಇತ್ತೇರು ಆಂಡ ಅಕ್ಲ ಬಿಸಿಟ್ ಇತ್ತೇರು ಬಟ್ ಭಾರಿ ಛಲ ಕಟ್ಟದು ಬಂಗ ಬರ್ತದೆ ಈ ಸಿನಿಮಾನ ಮಲ್ದೇರು ತುಳುನಾಡದ ಪ್ರತಿಯವರೆಲ್ಲ ಈ ಸಿನಿಮಾನ ತೋಲೆ ಇನ್ನೇನೊಂದು ಅತ್ತೆ ಪ್ರತಿ ತುಳು ಸಿನಿಮಾವನ್ನ ಗೆಂದಾದ ಕೊರಲಿ ತುಳು ಭಾಷೆ ಹೊರಿಯಾಡು ನಮ್ಮ ಅಪ್ಪೆ ಭಾಷೆ ಹೊರಿಯಾಡು ಥ್ಯಾಂಕ್ ಯು ನಮಸ್ಕಾರ ಮಾತರಿಗಲ ಭಾರಿ ಖುಷಿ ಒಂದುಂಡು ತುಳು ಚಿತ್ರರಂಗಡು ಇಂಚಿಂದೊಂಜಿ ಪ್ರಮೋಷನ್ ಏರೆಗಳ ಮನ್ಪರ ಸಾಧ್ಯ ಇಜ್ಜಿ ಇದು ರೂಪೇಶ್ ಮಾತ್ರ ಸಾಧ್ಯ ದಯಪಂಡ ಎಂಕುಲು ತೂವೊಂದುಲ್ಲತೆ ಎಂಕುಲು 2014 ಪಿಕ್ಚರ್ ಮಂತೊಂದುಲ್ಲೇನು ಇಂಚಿಂತೊಂಜಿ ಜವಾನೆ ಎಂಕಲ ತುಳು ನೋಡಿ ಖಂಡಿತ ಓದ್ಲ ಇಜ್ಜಿ ದಯಪಂಡ ಆತ ಭಂಗ ಬರೋದಿಲ್ಲ ರೂಪೇಶ್ವರೇ ಮಾತೆರ್ಲ ಬರ್ತದೆ ಜೈ ಸಿನಿಮಾಗೆ ಸಪೋರ್ಟ್ ಮಂತದೆ ಗೆಂದದ ಕೂರ್ಲಿ ನಮಸ್ತೆ ಥ್ಯಾಂಕ್ ಯು ವೆರಿ ಮಚ್ ಆಲ್ಮೋಸ್ಟ್ ಮಾತ ಥಿಯೇಟರ್ ರಿಲೀಸ್ ಆവുന്നുണ്ട് ಆ ಇನಿಷಿಯೇಟ್ ರೂಪೇಶ್ ಎತ್ತೇರು ಸೊ ಆಲ್ರೆಡಿ ಬ್ಯಾಕ್ ಟು ಬ್ಯಾಕ್ ಹಿಟ್ ಕೊರೊಂದು ಪೋಂದುಲ್ಲ ಈ ಜರ್ನಿ ಇಂಚನೆ ಪಡು ನಮ್ಮದಾಪಣ ಸಾಗರ 100% ಮುಪ್ಪೆ ಪನೊಂದು ಮಾತಾಡಿರ್ಲ ಜೈ ಇಕ್ಕೆ ಒಂಜಿಲ್ಲದ ರಡ್ಡು ಜನ ಲೆಪ್ಪರ ಬೆಲ್ಲೆ ಐಕೆ ಧರ್ಮಗ ಟೈಮ್ ಬೇಸ್ಟ್ ದಾಲೇಜಿ ರೂಪೇಶ್ ಮಸ್ತ್ ಖುಷಿತ ವಿಚಾರ ಮಾಡ ಒಂಜೇ ಕ್ಲಾಸ್ ರೀತಿ ನಾಕುಲು ವಿನೀತ್ಲೊಲ್ಲೆ ಅಲ್ವಾ ಒಂಜೇ ಕ್ಲಾಸ್ ದಾಕುಲು SDM ದಾಕುಲು ಸೇರ್ದಿತ್ತೆ ಮಸ್ತ್ ಮಲ್ಲ ಬೆಲೆ ಐತ ಒಟ್ಟಿಗೆ ರೂಪೇಶ್ ಜೈ ಸಿನಿಮಾನ ಕನ್ನಡ ಹಿಡ್ಕೊನೊಂದುಲ್ಲೆ ಸೊ ವಿಚ್ ಇಸ್ ಅ ಗ್ರೇಟ್ ಥಿಂಗ್ ಕಂಗ್ರ್ಯಾಚುಲೇಷನ್ಸ್ ಬ್ರೋ ತುಳು ಟೇಪಲ್ಲ ಜೈಯೇ ಅಂಡ್ ಇನ್ನಿಡ್ದು ಬಕ್ಕ ಕನ್ನಡಕ್ಕಲ್ಲ ಜೈ ಗಾಡ್ ಬ್ಲೆಸ್ ಥ್ಯಾಂಕ್ ಯು ಪಾತ್ರ ಮಸ್ತಿನ ಪಾತ್ರ ಅಂಡ್ ಎಲ್ಲ ಜಾಸ್ತಿ ಪಾತ್ರ ಇದಾಲೆಜ್ಜಿ ನಮ್ಮ ಒಂಜಿ ಸಿನ್ಸಿಯರ್ ಆನಂಚಿನ ಪ್ರಯತ್ನ ಬೈದ ನಮ್ಮ ಶಕ್ತಿ ಮೀರಿದ ಒಂಜಿ ತುಳು ಸಿನಿಮಾ ಐದ ಕೆಪಾಸಿಟಿ ಉಂಡು ಪನ್ಪುನಂಚಿನ ನಂಬಿಕೆ ತುಳು ಸಿನಿಮಾನು ವರ್ಲ್ಡ್ ವೈಡ್ ಒಂದೇ ದಿನ ರಿಲೀಸ್ ಮನ್ಪುನಂಚಿನ ಒಂಜಿ ಪ್ರಯತ್ನ ಬೈದ ಇದಕ್ಕೆ ಮಾತ್ರನ ಸಹಕಾರ ಉಂಡು ನಮ್ಮ ತಂಡದ ಕಲಾವಿದರನ್ನ ತಂತ್ರಜ್ಞರನ್ನ ಉಂಡೆ ಆಯ್ತು ಒಟ್ಟಿಗೂ ಇನ್ನು ಏರ್ ಮಾತ ಬೈದಿರು ಅಗ್ಲ ಮಾತ ಹೆಂಗೆ ಬೆರಿಸಗ ಕೊರೋನಾಗ್ಲೆ ಕೆಲವರು ಶೋ ಬುಕ್ ಮಲ್ದುಪ್ಪೇರು ಕೆಲವರು ಮೆಂಟಲಿ ಸಪೋರ್ಟ್ ಮಲ್ದುಪ್ಪೇರು ಪ್ರತಿ ಒಂಜಿ ವಿಧಟ್ಲ ಪ್ರತಿ ಒರಿಯಲ್ಲಿ ಹೆಂಗೆ ಸಪೋರ್ಟ್ ಮಲ್ದಿರು ಪ್ರಕಾಶನೇ ಆದಪ್ಪು ಅದನ್ನ ಪ್ರತಿ ಒರಿಯಲ್ಲ ಪ್ರೇಮಣ್ಣ ಆದಪ್ಪು ಬಾಲಣ್ಣ ಆದಪ್ಪು ಬತ್ತಿನ ಪ್ರತಿ ಒರಿಯಲ್ಲ ಎನ್ನ ಸಪೋರ್ಟರ್ಸ್ ನಕ್ಲಂತ ಪನ್ಪ ಸುರುಕಾದ ಎನ್ನ ಪ್ರೊಡ್ಯೂಸರ್ಸ್ ನಕ್ಲಿಗೆ ಮಲ್ಲ ಥ್ಯಾಂಕ್ ಯು ಮಲ್ಲ ಅಮೌಂಟ್ ಪಾಡ್ದೇರಿ ಈ ಸಿನಿಮಾಗೆ ತುಳು ಕನ್ನಡ ಅಂದ್ ಅವು ಬರ್ಪುಣ ಇಜ್ಜ ಅವು ನಿಕ್ಲ ಮಿತ್ ಡಿಪೆಂಡ್ ಅಂಡ್ ಅಕ್ಲಿಗೆ ಥ್ಯಾಂಕ್ ಯು ಏನ ನಂಬದು ಈತ್ ಮಲ್ಲ ಅಮೌಂಟ್ ಇನ್ವೆಸ್ಟ್ ಮಲ್ತಿನಿಗೆ ಸೊ ಜೈ ಸಿನಿಮಾ ಮಾತ್ರ ನನ್ನ ಬರ್ಪುನಂಚಿನ ಪ್ರತಿ ಒಂಜಿ ಸಿನಿಮಾ ಟಾಸ್ ಇಲ್ಲ ಬಾರಿ ಮಲ್ಲ ರಿಲೀಸ್ ಆಯರುಂಡು ಅಂಚಿನ ಸುಮಾರು ಎಡೆಡೆ ಸಿನಿಮಾ ಬರೋಣ ಮಾತಿನ ತೂಲೆ ಎನ್ನ ಸಿನಿಮಾ ಅನ್ನತ್ತೆ ನಮ್ಮ ತುಳು ಸಿನಿಮಾ ಗೆಂದ ತುಳು ಸಿನಿಮಾ ರಂಗ ನಾತ್ ಗಟ್ಟಿ ಹಾಕೋಣ ಸೊ ಮಾತರಗಳ ಥ್ಯಾಂಕ್ ಯು ಭೋಜನ ಮಾತ ಕಲಾವಿದರ ಬರೋದು ಭೋಜನ ಆಶೀರ್ವಾದ ಮಲ್ಪರ ಬೈದೇರು ಸೊ ಎಡ್ಡಾಡು ಸೊ ನಿಕ್ಲ ಸಪೋರ್ಟ್ ಪಡು ಪಿಕ್ಚರ್ ಶುರು ಆಪಣ ಜೆನ್ಯೂನ್ ಪೋನಾಗ ರಿವ್ಯೂ ಕೊಡ್ದು ಬೋಲೆ ಥ್ಯಾಂಕ್ ಯು ಸೋ ಮಚ್ ರೂಪೇಶ್ ಶೆಟ್ಟಿ ಗಂಜಿ ಮಲ್ಲಾರ್ಪಣದ ಗೌರವ ನಮ್ಮ ಜೋಗು ಸಲ್ಲಿಕೆ ಮಂತೊಂದಲೇರು ಅಂಚನೆ ಬಾಲಣ್ಣ ಆಡಿ ನಂಬರ್